ಮೂಲ ಕತ್ತಲ ಕತ್ತಲ ಉಂಟು. ಕಾತೋದಿಲ್ಲ. Hi guys, welcome back to my YouTube channel. ಮಾತಾ ಎಂಚಲ್ಲಾರು ಚಾಪುರ ಪರ್ದ ಅಂದೆ ಎನ್ನ ಚಾಪುರ ಪರ್ದ ಅದನ್ನ ಪುಂದೊಂದೆ ಅಂಚನೆ ಇಂಗಿನಿ ಮಸ್ತ್ ಖುಷಿ ಆവുಂದು. ದಾಯ ಪಂಡ 5K subscribe ಆಯ್ತು. ನಿಕಲ ಸಪೋರ್ಟ್ ಹಿಂಗೆ ಮಸ್ತ್ thanks. ಅಂಚನೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಆತೇರಿ, ಏರ್ ಪೂರ ಸಪೋರ್ಟ್ ಬಂದೇರಿ, ಮಸ್ತ್ thanks. ಬುಕ್ಕ ನಿಕಲ ಮುಖ್ಯ ಪೂರ ಇಂಚೆನಪ್ಪಾಡು. ಅಂಚೆ ಎಂಗಿನಿ ಬಾರಿ ಖುಷಿ ಎಲ್ಲ ಇದೆ. ಅಂಚೆನೆ ತಿಲೇನಿ ಬರ್ಸ ಇಡೀ ದಿನ ಬರ್ಸ ಉಂಡು. ಮೂಜಿ ದಿನ ಉಂಟು ಕಂಟಿನ್ಯೂಸ್ ಬಸ್ ಬರ್ಸಿರ್ತೀನಿ. ಅಂಚೆ ಇನ್ನು ಕಾಂಡೇಶ್ವರ ಹತ್ರ ನಾವು ಇತ್ತೆಲ್ಲ ಬರ್ಸ ಉಂಟು, ಚೂರು ಬಿಡ್ತೀನಿ ಅತ್ತೆ. ಅಂಚ ಪಿದೆ ಒಳ್ಳೆ ಪೋರ್ಚು ಲೈಟ್ ಇಲ್ಲ ಇತ್ತೆ ಇತ್ತೆ ಚೂರು ಉಂಟದ. ಅಂಚ ಮುಲ್ಪ ತೋನೆ ಪಿರವುಡು ಪಂಡ ಉಲೈ ಕುಳ್ಳು ಕುಳ್ಳುದು ಬೋರ ಅಂಡ್ ಚೆನ್ನ ಉಲೈ ಚೂರು ಸೆಕೆ ಅಂತೀರಿ ಎತ್ತ ಬರ್ಸ ಬತ್ತಲ್ಲ ಸೆಕೆ ಒಂಜಿ ಪೋವಂಜಿ. ಅಂಚ ಪಿದೆ ಚೂರು ತಂಪಾವನುಂಡು. ಬೊಕ ಕೋಡ್ ಕೋಡೆ ಮೊಸರು ಗುಡಿಕೆಗೆ ಪೋದಿತ್ತಲ್ಲ ಆಗ ಮಣ್ಪೆರ ಆಯ್ಜಿ. ದಾಯ ಪಂಡ ಬರ್ಸ ಮಸ್ತ್ ಬರ್ಸ ಬರತ್ತುಂಡು. ಅಂಚ ಅದು ಲಾಗ್ ಆತಿಜ್ಜಿ. ಬರ್ಸಡ್ ಪಾಪ ಫುಲ್ ಹಾಳಾದ್ ಪೋಡು ಮಾತ ಮಸ್ತ್ ಜನ ಬತ್ತಿತ್ತೇರು. ಫಸ್ಟ್ ಒಂಚೂರು ಬರ್ಸಿಜ್ಜ ನಮ್ಮಲ್ಲ ಅಂಚೆರಿ ಬರ್ಸಿಜ್ಜಿ ಪದ ಪೋದಿತ್ತ. ಅಂಚೆರಿ ಕೊಡೆಲ್ಲ ಕೊಡಿಂದಿಚ್ಚ ನಮಕ್ ನೆನಪಿಡ್ಜ. ಬಟ್ ಪಗೆಲೆಟ್ ದೊಂಬಿತ್ತಲ್ಲ ಅಂಚ ರಾತ್ರಿ ಬರ್ಪುಜಿದೆ ಎಣ್ಣಿನಿ ಬರ್ಸ. ಅಂಚ ನಮ್ಮ ಪೋದಿತ್ತ ಪೋದಾಯ್ ಬುಕ್ ಅಲ್ಪ ಉಂತ ಉಂತ ಪಂಡ ರೆಡಿ ಪೂರ ಉಂಟು ಪಿಲಿ ಪೂರ ರೆಡಿ ಉಂಟಿಂದು. ಅಂಚ ಪೂರ ರೆಡಿ ಆದ್ ಪೂರ ಆನಗ ಬರ್ಸ ಬರ್ಸ ಬೈದ್ರೆ ಉಂತು ದಿನೇ ಇಜ್ಜಿ ಎತ್ತು ಪೊರ್ತು ನಮ್ಮ ಉಂತು ಅಂಗಡ್ದ ಬಿಟ್ಟು ಮಸ್ತ್ ಪಡ್ತುಂತದ್ದು. ಬುಕ್ಕ ಫುಲ್ ಜನ ಎಲ್ಲ ಪೋಯರು. ಬುಕ್ಕ ಬೇಗ ಬೇಗ ಮುಂತು ಬಿಡಿ ಸಿಂಪಲ್. ಅಂಚ ಎಂಗ್ಲೆಗ್ ಲಾಗಲ ಮನ್ಪೆರೆ ದಾಲ ಇಜ್ಜಿ. ಎಂಗಲಂತೆ ಬತ್ತಂತೆ ಬುಕ್ಕ ಬತ್ತ ಬರ್ಸ ಪಡ ಕೊಡೆ ಕೊಂಡಿಜ್ಜಲ್ಲ ಅಂಚ ಚೂರು ಉಂತ ಬತ್ತ ಅಂದೆಲ್ಲ ಬರ್ಸಿತ್ತು. ನಿಂಗೆ ಚೂರಿತ್ತೆ ಉಂಟು ಪೂರ ಬೇಡ ನನ್ನ ಶೀತ ಆಪುಂಡು ಅಂದ್ ಬರ್ಸ ಗೊತ್ತಿತ್ತು. ಇನ್ನು ಚೂರು ಪರ ದಾದ ಪಂಡ ಚೂರು ಗ್ರ್ಯಾಂಡ್ ಇತ್ತಿದ್ದು ಈ ಸಲ ಮೊಸರು ಗುಡಿಕೆ ಮಲ್ಪ ಈ ಸಲ ಪೂರ ಕಲ್ ಡಿಜೆ ಪೂರ ಇತ್ತೇನೆ. ಈ ಸಲ ಪಿಲಿ ಎಕ್ಸ್ಟ್ರಾ ಪಿಲಿ ಪೂರ ಇತ್ತೇನೆ. ಬುಕ್ಕ ನೂದು ಕರ ಪುಡ ಇತ್ತೇನೆ. ಅಂಡ ದಾಳಿಜ್ಜಿ ನಮ್ಗೆ ಓಲ ತುಯರ ಆಯ್ತು ಬರ್ಸ ಅಂಚ ಪೂರ ನನ್ನ ಏರ್ಸ ದಾಳಿಜ್ಜಿ. ಈ ಸಲ ಮೊಸರು ಗುಡಿಕೆ ಫುಲ್ ಬರ್ತದೆ ಅಂದ್ ನಾನು ಅಂಡ ಬರ್ಪೇರ್ಸ ಪೋಯರ್ ಸೈಟ್ ನಮ್ಮ ಜಾಲಿ ಮಂತಿತ್ತು ಡಿಜೆ ಪೂರ ಇತ್ತಿದ್ದು. ಬರ್ಸ ಪೂರ ದಾಳಿಜ್ಜಿ ಅಂಡ್ ಮಸ್ತ್ ಬರ್ತಿತ್ತು ಜೋಳಿ ತಲ್ಪಣೆ ಇತ್ತು. ಪೂರ ಮುಗಿತಿದ್ದ ಬೈದೆ. ಈ ಸಲ ದಾಳಿಜ್ಜಿ ನಮ್ಮ ಬೇಗ ಬೇಗ ಮುಗಿತಾರೆ. ಬೇಗ ಬೇಗ ಬರ್ತಾ ಬರ್ಸಾಗಂತೇನೆ ಒಲ್ಲುಂತೆಲ್ಲ ತೆಗಿತಾನೆ. ಬೊಕ ಬರ್ಸಾಗಂತೂ ದಾಲ ಮೆಣ್ಸರ್ಲ ಹಾಕ್ತಿತ್ತು. ಜೋರು ಬರುತ್ತೆ ಒಂಥರ ಹೋಗಿತ್ತು ಜೋರು ಬರುತ್ತೆ ಅದು ನಮ್ಮ ಬತ್ತು ಬಿಜೆ. ಬುಕ್ಕ ಲಾಗ್ ಇದ್ದು ದಾಲ ಮಂದಿ ಲಾಗ್ ಬರ ಮಂತ್ ಪಡೆದು ನಿನ್ನೆ ಅಂಡ ದಾಲ ಹಚ್ಚಿ ಬರ್ತದೆ ಅಂತ ಪಿದೆ ಬತ್ತೆ. ಸ್ವಲ್ಪ ತೂಕ ದಾಲ ಹತ್ರನೇ ಬಂದದ. ಮುಖ ನೀರು ಇರ್ಕದ ಜಿನಿ ಚೂರು ಇರ್ಕತ್ರಿ ತೂಕ ಅಡಿಗೆ ಅನ್ಕ ಗೊತ್ತಿ ಫುಲ್ ನೀರು. ಅಯ್ಯೋ ಮುಲ್ಪ ಫುಲ್ ನೀರು ಬೈದನ ಅರ್ಧ ಮುಟ್ಟ. ಯಾರು ದಿಕ್ಕೆಲ್ ಚಂಡಿ ಆತ ನಾನು ಬರ್ತದೆ. ಓ ದಿಕ್ಕೆಲ್ ದಿಕ್ಕೆಲ್ ತಡೆ ಮುಟ್ಟ ಬೈತುಂಡು ಅಣ್ಣ ಚಂಡಿ ಆತೀಜಿ ಸರಿ ಮನ್ಪಡುತ್ತೆ ಸರಿ. ಫುಲ್ ಅಂತ ನೀರು ಬೈದನು ನೀರು ಪೂರ ಕಜಾವಲ ಬೈದನು ಫುಲ್ ಚೂರು ಆಜಿದಿನ ಕಡೆ ನೀರು ಇತ್ತು ನಂಚ ಫುಲ್ ಕಜಾವ್ ಪೂರ ಆಯ್ತು. ನಾನೆಲ್ಲ ಕ್ಲೀನ್ ಅನ್ಪಡ್ತೀರಾ ಜೆಲ್ಲ ಬೇಲೆ ಫುಲ್ ಮುಲ್ಪ ಕ್ಲೀನ್ ಅನ್ಪಾರೆ. ಫುಲ್ ಕಜಾವ್ ಆತುಂಡು ಪೂರ ಬರ್ಸಾಗ ಪೂರ ತಪ್ಪು ಪೂರ ಬೂಡ್ತುಂಡು. ಮುಲ್ಪ ಲಂಚನೆ ಗಲೀಜು ಆತುಂಡು ಅವೆಲ್ಲ ಕ್ಲೀನ್ ಮನ್ಪೆರುಂಡು. ಕಣಕ ಪೂರ ಮಿತ್ತು ದಿಯರುಂಡು ನನ್ನ ಕಣಕ್ ಲಂಚ ಎಂಗ್ ನೆನಪಿಜ್ಜಿ ಬರ್ಸ ಬತ್ತಿಪ್ಪುನಗ ಈ ಕಡೆ ದಿಯೋಡು ನೆನ್ನೆ ಅಣಗ್ ನೆನಪೇ ಆಯಿಜ್ಜಿ ಇತ್ತು ತುಳು ಚಂಡಿ ಆತನ ಮಿತ್ತಿ ಬಿಡ್ತು ಅಮ್ಮನೆ ಮುದ್ದಿದ್ದು ಬಿಡು. ಮುಲ್ ಫುಲ್ ಚಂಡಿ ಅದ ನೀರು ಬೈತು ಫುಲ್ ಕಣಕ ದಿಯೋಡು ಮೂಲ ಕತ್ತಲ ಕತ್ತಲ ಉಂಟು ಬದ ತೋಚೀಜಿ ಫುಲ್ ಕತ್ತಲ ಆಯ್ತು. ನಾನು ಒಂಚೂರು ಮುಲ್ಪ ಸೆಟ್ ಮಂದಿಕ ಗೂಡುದ ಮಿತ್ತಿದ್ದು ಸಾರಿ ಗೂಡುದ ಮಿತ್ತೆ ನೆತ್ತ ದಿಕ್ಕೆಲ್ಲ ಮಿತ್ತಿದ್ದು ಇದು ಕಣಪ್ಪ ಅಪ್ಪ ಚೂರು ಚೂರು ಮುಲ್ಪ ಪೇಪರ್ ಪೂರ ತಕ್ಕುದೀರಿ ಮುರಣಿ ಸಣ್ಣ ಫುಲ್ಲು ತೊಟ್ಟೆನು ಮಸ್ತಲ್ಲ ಗೊಬ್ಬಣ ಗೊಬ್ಬಣ ಅಂದೇನು ದಾದಪ್ಪ ಗೊಬ್ಬನ ವಸ್ತು ಪೂರ ದತ್ತದ ಕ್ಲೀನ್ ಮಂತ ನಿಂತಲ್ಲ ಅಂಚ ಇಟ್ಟು ತಿಕ್ಕನ ಫುಲ್ ಗುಜ್ಜಿ ಐಟಮ್ ಪೂರ ಕಂತ ಮುಲ್ಪ ದೊರ್ತಲ್ಲ ಅವೆಂತ ಕ್ಲೀನ್ ಅನ್ಬೋದು ಗಲೀಜ್ ಅದು ಪೋತುಂಡು ಕ್ಲೀನ್ ಅನ್ಬೋದು. ಕತ್ತಲ ಕತ್ತಲ ಉಂಟಲ್ಲಿ ದಾಳ್ತು ಒಂಜಿ ಕಂಟಿಂಡು ಮಾತ್ರ ಬರ್ತದ ಬತ್ತೆ. ನಾನು ಆಪುಜಿ ಅಲ್ಪ ಚಂಡಿ ರೆಡಿ ಪೇರ ಆಪುಜಿ ನಾನು ನುಂಗೋಡು ಯಾನ್ ಕಜವು ಪೂರ ದೆತ್ತದ ಫುಲ್ ಮಿತ್ ಮಾಡಿ ಇದು ಬತ್ತೆ. ಅಂಚ ನಾನು ಎಲ್ಲೆ ಗಾಂಡು ಕ್ಲೀನ್ ಮನ್ಪೇರ ಫುಲ್ ನುಂಗೋಡು ಬರ್ಸ ಪಿರ ಬರ್ಪ ಮುಗ್ಗಲ್ ಪಾಡ್ದುಂಡು ಮಸ್ತ್ ಆಮೇಲೆ ಬರ್ಸಲ್ಲ ತಿಂತ ಶುರು ಆತುಂಡು. ತಾರೆ ಬುಡ್ದು ತಾರೆ ಬುಡ್ಚಿ ತುಲೆ ಮುಲ್ಪ ನೀರ್ದಲ್ಪ ಗುಂಡಪ್ಪೆ ಅಂತ ಅಂದೆ ಗುಂಡಪ್ಪ ನೀ ತಂಚಿ ಕಟ್ಟುಂಡಲ್ಲ ಪಿರಲ ನೀರು ದಡಿಗೆ ಪಾಪ ಹೇಗೆ ಏನೇತು ಕಟ್ಟಣ ಅಲ್ಪ ನಿಪ್ಪೆ ಅಂಚೂರು ಕೋರೆನ್ ತೂಕಂದ್ಲ ಬತ್ತೀನಿ ಓಡಿ ಪೋತ ಅಂದ್ ಪಂಡ ಬರ್ಸ ಬನ್ನಗ ಒಲ್ಪ ಉಂತು ಅಂದ್ ಗೊತ್ತಿಜ್ಜಿ ಅಲ್ಪ ಪೋಪುನೆ ಇಜ್ಜಿ ಉಲಯಿಗೆ ಅಮ್ಮೆ ಟುಪ್ಪ ಈಗ ಪೋಡಿಗೆ ಓಡಿ ಪೋಯ ತೂಕಂದ್ ಬತ್ತೆ. ಸಣ್ಣ ಜಲ್ಲಿಗಂತ ಇದೆ ಒಂದು ನೆಟ್ ಕಪ್ಪು ಕಲರ್ ಒಂದು ಬಂದು ಚಿನ್ನಪ್ಪ ಆಯ್ತು ಪುಳಿತ ಅವ ಎಡ್ಡೆ ಜಲ್ಲಿ ಅವು ಯಾನು ಜೇಸ್ತಿನಂತ ಶಾಲೆ ತುಂಬು ಹೊಸ ಅಂಟಿಲ್ಲ ಅಂದೆಲ್ಲ ತೇರ್ನ ನಿಜ್ಜಿತ್ತೆ. ಕೆಲವಂಗಡ್ಡು ಮಾತ್ರ ಉಪ್ಪು ಮಾತರ ಮಾತಂಗಡ್ಲು ಉಪ್ಪುಜಿ. ಒಂದು ಕಲರ್ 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 ಆತಿತ್ತೆ ಅಪ್ಪುಜಿ. ಅವು ಇಮ್ಲಿ ಅವು ಖುಷಿ ಆಗ್ಬಿಟ್ಟು ತಿಂದ್ರೆ ಎಡ್ಡೆ. ಅದೇ ಒಂದು ಆಯ್ತು. ಒಂದು ಮ್ಯಾಂಗೋಣ ಹೋಯ್ತು ನಂಗೆ ಗೊತ್ತಿದೆ. ಒಂದು ದಡ್ಡ ಅವು ಇಮ್ಲಿ ದಡ್ಡ. ಅವು ಯಾರು ದುಂಬು ಒಂಜಿ 10 15 ಉಂಟು ಒಂಜಿ ದಿನ ಎಡ್ಡೆ. ಅದ್ರ ಫ್ರೆಂಡ್ಸ್ ತಗೊಳ್ಳೋದು ತಿನ್ಪುಣನೆ ಬೇಡಪ್ಪಗ ಅಂತೀನಿ. ಚಾಕ್ಲೇಟ್ ಪೂರ ತಿನ್ನೋದು ಹಾಕ್ಪುಣೆ. ಸಣ್ಣ ಸಣ್ಣ ಪೇರೋ ಬಾಜಿನ ಮಾಡೋದಿಲ್ಲ. ಅದು ಸಣ್ಣ ಅವನಲ್ಲ. ತೋಜಿಲ್ಲ ಯಾನ್ ದಾದನ ಕಾರ್ ಕೊಡಪುಂಡು ತೂನಗ ಕಿನ್ನಿಲೆಗ್ ಸಮ ಕೊಡ್ತುಂದುಲ್ಲ. ತೂಲೆ ಮುಲು ಕಿನ್ನಿಲು ಕೊಡಪುಂಡು ಪಕ್ಕಡೆ ದಾನೆ ಉಂತುಗ ಮುಟ್ಟಗ ಆತ ಬಾರ್ ಜೋರು ಲಿಂಗ್ ಕೊಡಪುಂಡು ಎಂಬೆ ತಿಂಡ್ರೆ ಪಾಡ್ರೆ ಕೊಡಪುಂಡು ತಿಂಡ್ರೆ ಪಾಡ್ಜೆ ಕೊಡಪುಂಡು. I ಕವಿತೆ ತಿಂಡ್ರೆ ಕೇಳಲ್ಲ. ಬಾಜಿರ ಪಾಡ್ರೆ ಬಾಜಿರ ಪಾಡ್ರೆ ತಿಂದಿದ್ದು ಬಲ ಬಾಜಿರ ಪಂಡೂರು ಡಿಮ್ಯಾಂಡ್ ಲೆಕ್ಕ ಮಂತದೆ ಕೊಡಕ್ಕೆ ಪಾಡ್ಜಿ. ಮುಲ್ಪ ನಾನು ಇಲ್ಲ ಆಯ್ತು ಮೆಕ್ಲೆ ಕೊಡಪುಂಡು ಆಡ್ಗ ಬಾಜಿ ಈ ಎಕ್ಕಡ ನಾಡಿ ಚಿಚ್ಚ ತುಲಿಂಪ ಕಾತೋದಿಲ್ಲ ವಾರ್ ಜೋರು ಆ ಮೂಲು ಬಲೆ ತಿರ್ತಿನ ಒಂದು ನಾಡಿ ಕಿನ್ಲೇನ ಪಗಿಜ್ಜಾಂಡೆ ಇತ್ತ ಬತ್ತದ ಹೆಂಗೆ ಕೊಡ್ತದಂడి ಕೇನು ಕಿಂಡ್ರೆ ಪಾಟಿ ಬತ್ತೆ ತುಲೈತೆ. ಆನು ಇದರ್ದು ಬೇಗ ಪೋಂದಿಲ್ಲ ದಾಯ ದೂರ ಪೇರೆ ಬರ್ಸಾರ ದುಂಬರ ಬೇಗ ಪೋಯಿ ಬರ್ತದೆ. ದಾಯ ತೋಜಿದ್ದೀನಿ ಬರ್ಸ ಬರ್ಪುಂಜಿ ಗೊತ್ತ ಆಮೇಲೆ ವರ ಪೋ ಪೋಕ ಇತ್ತೆ ಬುಡ್ದುಂಡ ಬರ್ತದೆ ಪೋಕ ಬರ್ತದೆ. ದೂರ ಬಂದ ಅಕ್ಕಗೂ ಜ್ವರ ಅಂಚಲಿಗೆ ಹುಷಾರಿಚ್ಚಲಿಗೆ ಮೂಜಿ ದಿನ ಆಂಡ್. ಇನಿ ಪೋಡು ಪೊರಂಟಕ ಪಣಂತು ನಾನ್ಲ ಭಾಷೆ ನಿಜ ಇತ್ತರ ಮಾತ್ರ ಪರಂತಾಂಡ್. ನಮ್ಮ ಇನಿ ನೆರಿಯರ ಇತ್ತೆ ಪೋಂದಿಲ್ಲ ಇತ್ತೆ ಇನಿ ಯಾಲ ಪೋಂದಿಲ್ಲ ಅಕ್ಕನ ಮಾಡ್ಬೇಕು. ದಾಯ ಪಂಡ ಅಮ್ಮಗ ಚೂರು ಕಾರು ಬೇನೆ ಬೇಗ ಅವ್ರು ಪೋದ್ ಬರ್ಕಂತ ಪೋಂದಿಲ್ಲ. ಹಾಸ್ಪಿಟಲ್ಗೆ ಎತ್ತಿತ್ತು ಪೋಕ ಹಾಸ್ಪಿಟಲ್ ತೆಂಕ ಬತ್ತುಕುಲು ಅಂದ ಒಂಜಿ ಪೇಷಂಟ್ ಇಲ್ಲೇರು ಪೋತೇರು ಅನ್ಸುತ್ತೆ. ಜನ ಇತ್ತ ಇತ್ತು ಬತ್ತರ ಜನ ಹೋಗ್ತಿದ್ರು ಲೇಟ್ ಬತ್ತರ ಮಸ್ತ್ ಜನ ಹೋಗ್ತಾರೆ ಅಂಚದ ಬೇಗಲ ಬತ್ತ ಹೋದ ಇತ್ತೆ ಮುಲ್ಪ ವೇಟ್ ತೂಕ ತೂಕ ನಮ್ಮ ಏತ ಇತ್ತೆ ತೂಕ ಚೂರು ಜಾಸ್ತಿ ಆದ ಮುರಣಿ ಪೂರ ಕಮ್ಮಿ ಇತ್ತು. ಇತ್ತು ಇಲ್ಲಡೆ ಕುಳು ಅಂತದ್ದು ಇತ್ತು ದಿನ ನಮ್ಮ ತಿಂದಿನ ಇಲ್ಲಡೆ ಕುಳು ಇತ್ತು ತೂಕ ನಮ್ಮ. ನಲ್ವತ್ತಾಜಿ ಆತೆ ಉಳ್ಳೆ ಆತೆ ಮುರಳಿ ಬಂದಾಗ ಮೂರು ಇಂಚು ಕೊಂಚ 45 44 ಕಮ್ಮಿ. ಯಾರಿನ ಒಂದು ಐವಾರು ಮೋಲ ಐವಾರು ಅಲ್ಲ ಡಾಕ್ಟರ್ ಬತ್ತ ಜೋರು ಜ್ವರ ಉಂಡು ಬಂಡೇರು ಕಫ ಶೀತ ಪೂರ ಆತಂಡ ಪೂರ ಪೂರ ಮಾಡ್ತು ಬಂಡೇರು. ನನ್ನ ಪೋಪುಂಡಮ್ಮ ಪೋಯಿನಮ್ಮ ಸರಿ ಎಲ್ಲರಿಗೂ ಬತ್ತೆ. ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ please subscribe, like and share. Bye.